ನಮಸ್ಕಾರ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ನಮ್ಮ ಸಾಂಬಾರ್ ಪೊಡಿ ಮಲ್ಪು ನೆಂಚಂದು ತೂಕ ಉಂದೆನ್ ಮಲ್ಪರೆಗ್ ಸುರುಕು ಒಂಜಿ ಬನಲಿಗ್ 2 ಚಮಚದಾತ್ ತಾರಾಯ್ದ ಎಣ್ಣೆ ಪಾಡ್ಲೆ, ನೆಕ್ಕೊಂಜಿ 100 ಗ್ರಾಮ್ದಾತ್ ನುಂಗೆಲ್ ಮುಂಚಿ ಪಾಡ್ದು ಫ್ರೈ ಮಲ್ಪ್ಲೆ. ನುಂಗೆಲ್ ಮುಂಚಿದ ಘಾಟು ಬಂದ್ನೊಟ್ಟ ಫ್ರೈ ಮಲ್ಪ್ಲೆ. ಅಲ್ಲಿ ಒಂದಿತ್ತೆ ಫ್ರೈ ಆತಂದು ಸರಿಟ್ ಒಂದೇನೊಂದು ಬರೀಕ್ ದಿತ್ತೀವಿ ಒಂದೇ ಚಪ್ಪಾಯವರ ಇತ್ತೆ ಅವೇ ಬನಲಿಗೆ ಎಡ್ಮ ಮಲ್ಲ ಚಮಚದಾತ ಕೊತ್ತಂಬರಿ ಬೀಜ ಪಾಡ್ಲೆ, ಎಣ್ಣೆ ಪಾಡೋರ್ಚಿತ್ತೆ ತಾರಾಯ್ದ ಎಣ್ಣೆ ದಾಲ ಪಾಡೋರ್ಚಿ. ಅಲ್ಲಿ ಒಂದು ಲೈತೆ ಫ್ರೈ ಆತಂಡ್ಲ ಆ ಕಡೆ ಇಂದೆಲ್ಲ ಬರೀಕ್ ತೆದ್ದೀವಿ ಒಂದೆ. ಇತೈಕ 2 ಮಲ್ಲ ಚಮಚದಾತ ಜೀರಿಗೆ ಪಾಡ್ಲೆ, ಜೀರಿಗೆ ಫ್ರೈ ಆಯ್ನ 2 ಚಮಚದ ತುರ್ದು ಸಲಾಯಿ ಪಾಡ್ಲೆ. ಉರ್ದುಂಡಲ ಆಯ್ತು ರೋಸ್ಟ್ ಮಲ್ತೊಂಡೆ. ಇತ್ತೈಕ 4 ಮಲ್ಲ ಚಮಚದಾತ ಕಡಲೆಬೇಳೆ ಪಾಡ್ಲೆ, ಒಂದು ಪೂರ ಲಾಯ್ಕ್ ಫ್ರೈ ಆವಡು ಇಜಿಂಡ ಸಣ್ಣ ಪೊಡಿ ಆಪುಜಿ. ಅಲ್ಲಿ ಒಂದಿತ್ತ ಫ್ರೈ ಆತಂಡ ನೆಕ್ಕ 3 ಚಮಚದಾದ ಸಾಸೆನ್ ಪಾರ್ದು ಫ್ರೈ ಮಲ್ಪಲೆ. ಸಾಸೆನ್ ಪಾರ್ದು ಪುಡವ್ ನೊಟ್ಟ ಫ್ರೈ ಮಲ್ತಂಡ ಯಾವ ಕಲಿ ಚೂರು ಬೆಚ್ಚನಗನೆ ಪುಡ ಉಂಡು ಅಪಗ ವೆಂದೆತ್ತದಿ ಒಂದೆ. ಇತ್ತ ನೆಕ್ಕ 1 ಚಮಚದಾದ ತೊಗರಿಬೇಳೆ ಪಾರ್ದು ಫ್ರೈ ಮಲ್ಪಲೆ. ತೊಗರಿಬೇಳೆ ಫ್ರೈ ಆಯ್ನೆ ಐಕ್ 2 ಚಮಚದಾತ ಎಡೆ ಮುಂಚಿ ಪಾಡ್ಲೆ. ಇತ್ತ ನೆಕ್ 2 ಚಮಚದಾತ ಮೆತ್ತೆ ಪಾರ್ದು ಫ್ರೈ ಮಲ್ಪಲೆ. ಇತ್ತ ನೆಕ್ ಅರ್ಧ ಮುಕ್ಕಾಲು ಕಪ್ ತಾತ ಬೇರ್ ಸೊಪ್ಪು ಪಾಡ್ಲೆ. ಇತ್ತ ಕೂಡ ಒಂಚೂರು ಎಣ್ಣೆ ಪಾಡ್ದೆ ಒಂಜಿ ಕಿನ್ನೆ ತುಂಡುದಾತ ಇಂಗು ಪಾಡ್ಲೆ. ಪೊಡಿ ಹಿಂಗೆ ಇತ್ತಂಡ ಅವೆಲ್ಲ ಪಾಡೋಲಿ. ಇತ್ತೆ ಒಂದು ಚಪ್ಪೆ ಆಯ್ನೆ ನಿಕ್ಕ 2 ಚಮಚ ಮಂಜಲ್ದ ಪೊಡಿ ಪಾಡ್ದು ಸುರುಕು ಮುಂಚಿನ ಗ್ರೈಂಡ್ ಮಲ್ತೊಲ್ಲೆ. ಮುಂಚಿ ಚೂರು ಪೊಡಿ ಆಯ್ನೆ ಬೊಕ್ಕ ಒರಿದಿನ ಪೂರ ಸಾಮಾನು ಪಾಡ್ದು ಕುಡೋರು ಸಣ್ಣ ಗ್ರೈಂಡ್ ಮಲ್ಪಲೆ. ನಿಕ್ಲೆಗಿಂತ ಈ ವಿಡಿಯೋ ಇಷ್ಟ ಅಂದ ಲೈಕ್ ಮಲ್ಪ್ಲೆ, ಅಂಚನೆ ಫ್ಯಾಮಿಲಿ ಆ್ಯಂಡ್ ಫ್ರೆಂಡ್ಸ್ಡ ಶೇರ್ಲ ಮಲ್ಪ್ಲೆ. ನಿಕೊಲೆನ್ನ ಚಾನಲ್ಗೆ ಫಸ್ಟ್ ಟೈಮ್ ಬರ್ಪಿನಂಡ ಸಬ್ಸ್ಕ್ರೈಬ್ ಮಲ್ಪರೆಲ್ಲ ಮದಪಡೆ ಅಂಚನೆ ಬರಿತಿತ್ತಿನ ಬೆಲ್ಲೈಕನಲ್ಲ ಒತ್ತುಲೆ. ಒಂದು ವಿಡಿಯೋ ತೂಯಿನ ಮಾತೆರೆಗ್ಲಾ ಸೋಲ್ಮೆಲು.